ಸುಲ್ಮಿಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನಿತ ಮಲ್ಲ ಸುದ್ದಿಲು ಕಪ್ಪಲೊಡ್ದು ಕಡಲುಗು ತೋರುನ ತೈಲೊಡ್ದು ಕಡಲು ಸಂಪತ್ತು ನಾಶ ಆಪನೇನು ತಪ್ಪಾಯ್ರೆ ತೈಲನು ಗಟ್ಟಿ ರೂಪದ ಜೆಲ್ಲಾದ ಬದಲ್ಪುನ ಪರಿಣಾಮಕಾರಿ ರಾಸಾಯನಿಕ ಕುಡ್ಲದ ಎಂಆರ್ಪಿಎಲ್ಗೂ ಭಾರತ ಸರ್ಕಾರದ ಪೇಟೆಂಟ್. ತ್ರಿಪುರೋಡು ಸಿಪಿಎಂ ಪಕ್ಷದ ಆಫೀಸ್ಲಿಗೂ ಬುಡಂದೆ ನಡಪೊಂದುಪ್ಪುನ ದಾಳಿಗೂ ವಿರೋಧ ತೋಜಾದು ಕುಡ್ಲಡು ಪಕ್ಷದ ಕಾರ್ಯಕರ್ತರದ್ದು ಪ್ರತಿಭಟನೆ ಬಿಜೆಪಿ ಸರ್ಕಾರದ್ದು ತಾಲಿಬಾನ್ ಗೂಂಡಾಗಿರಿ ಸುನಿಲ್ ಕುಮಾರ್ ಬಜಾಲ್. ನಮ್ಮ ಕುಡ್ಲ ಚಾನೆಲ್ ಪ್ರಸಾರದ ಗೌರಿ ಗಣೇಶ ವಿಶೇಷ ಸಂಭ್ರಮ 2021 ಗುರುಪುರ ವಜ್ರದೇಹಿ ಸ್ವಾಮೀಜಿ ಬೊಕ್ಕ ಲೋಕಸಭಾ ಸದಸ್ಯರು ಇತ್ತದು 2ನೇ ದಿನದ ಕಾರ್ಯಕ್ರಮ ಉದಿತ ಗಟ್ಟಿಮುಟ್ಟದ ಕಟ್ಟುಡ ಕಟ್ಟುನ ಸಾಧನೆಗೊಂಜಿ ಎಡ್ಡೆ ಅವಕಾಶ ಕುಡ್ಲದ ಕಾವೂರುಡು ಯಾಕ್ಮಾ ಅಲಯನ್ಸ್ ಇಂಡಿಯಾ ಪ್ರೈವೇಟ್ ಲಿಮಿಟೆಡ್ ದ ಅಂಗಡಿ ಲೋಕಾರ್ಪಣೆ. ವಾರ್ತೆದ ವಿವರ. ಕಪ್ಪಲಿಡ್ದು ಕಡಲುಗು ತೋರುನ ತೈಲ ಮೀನು ಸೇರಿನಂಚ ಕಡಲು ಸಂಪತ್ತುನು ನಾಶ ಮಲ್ಪನೇನು ತಪ್ಪಾಯ್ರೆ ಕಡಲುಗು ಸೇರುನ ತೈಲನು ಗಟ್ಟಿ ರೂಪದ ಜೆಲ್ ವಸ್ತಾದ ಬದಲ್ಪುನ ಪರಿಣಾಮಕಾರಿ ರಾಸಾಯನಿಕ ಒಂಜೇನು ಎಂಆರ್ಪಿಎಲ್ ಕಂಪನಿ ನಾಡ್ಪತ್ತದನು. ಈ ರಾಸಾಯನಿಕಗೂ ಭಾರತ ಸರ್ಕಾರದ ಪೇಟೆಂಟ್ ಆಫೀಸ್ ಪೇಟೆಂಟ್ ಕೊರ್ದು ಆರ್ಗಾನಿಕ್ ಜನರೇಟರ್ಸ್ ಪನ್ಪುನ ಪುದರ್ ಕೊರ್ತುಂಡು. ಕಪ್ಪಲಿಡ್ದು ಕಡಲುಗು ತೋರುನ ತೈಲೊಡ್ದು ಅಪುನ ಭಾರಿ ನಷ್ಟ ಬೊಕ್ಕ ಕಷ್ಟ ತಪ್ಪಾಯ್ರೆ ಕಡಲುಗು ಸೇರುನ ತೈಲನು ಗಟ್ಟಿ ರೂಪದ ಜೆಲ್ ವಸ್ತಾದ ಬದಲ್ತದು ತೈಲ ಕಡಲಡು ಪರಡಂಜಿನಂಚ ಮಲ್ಪುನ ಪರಿಣಾಮಕಾರಿ ರಾಸಾಯನಿಕ ಒಂಜೇನು ಎಂಆರ್ಪಿಎಲ್ ಕಂಪನಿ ನಾಡ್ಪತ್ತದು. ಈ ರಾಸಾಯನಿಕಗೂ ಭಾರತ ಸರ್ಕಾರದ ಪೇಟೆಂಟ್ ಆಫೀಸ್ ಪೇಟೆಂಟ್ ಕೊರ್ದಿತ್ತದು ಆರ್ಗಾನಿಕ್ ಜನರೇಟರ್ಸ್ ಪನ್ಪುನ ಪುದರ್ ಕೊಡ್ತುಂಡು. ಒಂದು ಎಂಆರ್ಪಿಎಲ್ ಕಂಪನಿಗೂ ತಿಕ್ಕಿನ ಮೂಜಿನೇ ಪೇಟೆಂಟ್ ಆದುಂಡು. ನನ್ನ ಮಿತ್ತಗ ಎಂಆರ್ಪಿಎಲ್ ಬುಡ್ದು ಬೇತೆ ಏರೆಗ್ಲ ಈ ರಾಸಾಯನಿಕ ಉತ್ಪತ್ತಿ ಮಲ್ಪುನ ಹಕ್ಕ ಉಪ್ಪುಜಿಂದು ಸಂಸ್ಥೆ ಪಂತಂಡು. ಈ ಉತ್ಪತ್ತಿ ಸಾವಯವ ಆದಿತ್ತದು ಕಮ್ಮಿ ಖರ್ಚಿತಾಗುನ ರಾಸಾಯನಿಕ ಆದುಂಡು. ಒಂದು ಬಾರಿ ಬೇಗ ತೈಲ ಜೆಲ್ ರೂಪಗೂ ಬರ್ಪೌಂಡು ಕಮ್ಮಿ ರಾಸಾಯನಿಕ ಗಳಸುಂಡು ಅಂಚಾದ ಪರಿಸರಗೂ ಹಾಳಿಜ್ಜಿಂದು ಕಂಪನಿ ಪಂತಂಡು. ಕಡಲ್ದ ಗುಂಡಿಡು ಮಲ್ಲ ಮಲ್ಲ ಹಡಗು ಒಂಜೆ ಕೊಂಜೆ ಇಡ್ತದು ಅತ್ತಂಡ ಮಗಡ್ದು ಅವೇಡ್ದು ತೈಲ ಕಡಲು ಸೇರ್ದು ಮೀನು ಸಂತಾನ ನಾಶ ಹೊಂದಿತ್ತಂಡು. ಕಡಲ್ದ ಮಾತಾ ಜೀವರಾಶಿಲೆಗೂ ಕಂಟಕ ಹೊಂದಿತ್ತಂಡು. ನನ್ನ ಮಿತ್ತಗ ಅಂಚಿನ ಕಂಟಕ ಇಜ್ಜಿ ರಾಸಾಯನಿಕ ತೋರುಂಡಲ ಅವೆನು ಜೆಲ್ಲಾದ ಬದಲ್ತದು ಅಪಾಯ ತಪ್ಪವಲಿ. ತ್ರಿಪುರ ರಾಜ್ಯದೋರ್ಮೆಡು ಸಿಪಿಎಂ ಪಕ್ಷದ ಆಫೀಸ್ಲಿನ ಮಿತ್ತು ಬುಡಂದೆ ಪೊಗ್ಗುದು ಬಿಜೆಪಿ ತಾಲಿಬಾನ್ ಮಾದರಿ ಗೂಂಡಾಗಿರಿ ಮಲ್ತೊಂದುಂಡು ದೂರ್ದು ಕುಡ್ಲಡು ಶನಿವಾರ ಸಿಪಿಐಎಂ ಕಾರ್ಯಕರ್ತರು ಕ್ಲಾಕ್ ಟವರ್ದ ಎದುರು ಪ್ರತಿಭಟನೆ ನಡೆಪಾಯರು. ಪಕ್ಷದ ಜಿಲ್ಲಾ ನಾಯಕರು ಸುನಿಲ್ ಕುಮಾರ್ ಬಜಾಲ್ ಪಾಲ್ಗೊಂಡಿರು. ತ್ರಿಪುರ ರಾಜ್ಯದೋರ್ಮೆಡು ಸಿಪಿಎಂ ಪಕ್ಷದ ಆಫೀಸ್ಲಿನ ಮಿತ್ತು ಬುಡಂದೆ ದಾಳಿ ನಡಪಾಯನೆಕ್ಕು ವಿರೋಧ ತೋಜಾದು ಬಿಜೆಪಿದ ತಾಲಿಬಾನ್ ಮಾದರಿ ಗುಂಡಾಗಿರಿಕು ವಿರೋಧ ಮಲ್ತದು ಸಿಪಿಐಎಂ ಪಕ್ಷದ ಕಾರ್ಯಕರ್ತರು ಶನಿವಾರ ಕುಡ್ಲದ ಕ್ಲಾಕ್ ಟವರ್ದ ಎದುರು ಪ್ರತಿಭಟನೆ ನಡೆಪಾಯರು. ಸಿಪಿಎಂ ಜಿಲ್ಲಾ ನಾಯಕರು ಸುನಿಲ್ ಕುಮಾರ್ ಬಜಾಲ್ ಪ್ರತಿಭಟನೆ ಪಾತಿರದು ತ್ರಿಪುರ ರಾಜ್ಯಡು ಬಿಜೆಪಿ ಸರ್ಕಾರದ ದೌರ್ಜನ್ಯ ಸಹಿಸೊಂದು ಸಿಪಿಐಎಂ ಪಕ್ಷ 25 ವರ್ಷ ಕಾಲ ಜನಪರವಾದು ಉಂತುದಿತ್ತಂಡು. ಇತ್ತೆ ಬಿಜೆಪಿ ಜನವಿರೋಧಿ ನೀತಿ ಜಾರಿ ಮಲ್ತದು ತ್ರಿಪುರಡು ಅಶಾಂತಿ ಸೃಷ್ಟಿ ಮಲ್ದನು. ಜವಣ ಜವಂದಿಯರೆಗೂ ಬೇಲೆ ಇಜ್ಜಿ ಜನಕ್ಲಿನ ಬದುಕು ಕಷ್ಟಡು ಉಂಡು ಎಂದು ಪಂಡಿರೋ ಇಂದೇನು ಮತ ತುಂಡ ತಾಲಿಬಾನ್ ದಂಚಿನ ಭಯೋತ್ಪಾದಕರು ಆಡಳಿತ ನಡಪಾಂದುಲೇರು ದೆಕ್ಕ ಮಾತ ಎಂಕುಲು ಪೋಡಿಜ ನನ್ನ ಮಿತ್ತಗೂ ಕಮ್ಯುನಿಸ್ಟ್ ಸರ್ಕಾರನೇ ಅಧಿಕಾರಗೂ ಬರ್ಪುಣೊಂದು ಸುನಿಲ್ ಕುಮಾರ್ ಬಜಾಲ್ ಪಂಡಿರೋ. ದಯಾನಂದ ಶೆಟ್ಟಿ, ಅಶೋಕ್ ಶ್ರೇಯಾನ್ ಇಂಚ ಪಕ್ಷದ ನಾಯಕರು ಕಾರ್ಯಕರ್ತರು ಪ್ರತಿಭಟನೆ ನಡೆಸಿದರು. ತ್ರಿಪುರ ರಾಜ್ಯದೆಲ್ಲೆಡೆ ಸಿಪಿಐಎಂ ಪಕ್ಷದ ಕಚೇರಿಗಳ ಮೇಲೆ ನಡೆದಿರತಕ್ಕಂತಹ ಸರಣಿ ದಾಳಿ ಏನಿದೆ ಅದನ್ನು ಖಂಡಿಸಿ, ಅದೇ ರೀತಿ ಬಿಜೆಪಿ ಸಂಘ ಪರಿವಾರದ ಒಂದು ತಾಲಿಬಾನ್ ಮಾದರಿಯ ಒಂದು ಪೈಶಾಚಿಕ ಕೃತ್ಯವನ್ನು ಖಂಡಿಸಿ ಇಡೀ ದೇಶದಾದ್ಯಂತ ಸಿಪಿಐಎಂ ಪಕ್ಷದ ನೇತೃತ್ವದಲ್ಲಿ ಇವತ್ತು ಪ್ರತಿಭಟನೆ ಆಗ್ತಾ ಇದೆ. ಅದರ ಭಾಗವಾಗಿ ನಾವು ಮಂಗಳೂರಿನಲ್ಲೂ ಕೂಡ ಮಾಡ್ತಾ ಇದ್ದೇವೆ. ತ್ರಿಪುರ ರಾಜ್ಯದಲ್ಲಿ ಇನ್ನೊಮ್ಮೆ ಅಲ್ಲಿನ ಒಂದು ಅರೆ ಫ್ಯಾಸಿಸ್ಟ್ ದಬ್ಬಾಳಿಕೆಯನ್ನು ಎದುರಿಸಿಯೇ ಸಿಪಿಐಎಂ ಪಕ್ಷ ಅಲ್ಲಿ ದುಡಿಯುವ ವರ್ಗದ ಪರವಾಗಿ ಜನಸಾಮಾನ್ಯರ ಪರವಾಗಿ ಚಳುವಳಿಯನ್ನು ಕಟ್ಟುವ ಮೂಲಕ 25 ವರ್ಷಗಳ ಕಾಲ ಅಲ್ಲಿ ಸರ್ಕಾರವನ್ನು ನಡೆಸಿರ್ತಕ್ಕಂಥದ್ದು. ಆ ನಂತರ ಕುತಂತ್ರಗಳಿಂದ ಬಿಜೆಪಿ ಸಂಘ ಪರಿವಾರ ಸರ್ಕಾರವನ್ನು ಉರುಳಿಸಿ ಇವತ್ತು ಅಧಿಕಾರಕ್ಕೆ ಬಂದಿದೆ. ಮಾತ್ರವಲ್ಲ, ಜನವಿರೋಧಿ ನೀತಿಗಳನ್ನು ಜಾರಿ ಮಾಡುವ ಮೂಲಕ ತ್ರಿಪುರಾದಲ್ಲಿ ಅಶಾಂತಿಯನ್ನು ಸೃಷ್ಟಿ ಮಾಡ್ತಾ ಇದ್ದಾರೆ. ಮಂಗಳೂರು ತ್ರಿಪುರಾದಿಂದ ಎಷ್ಟು ದೂರ ಇದ್ರೂ ಕೂಡ ಇಲ್ಲಿನೂ ಕೂಡ ನಾವು ಪ್ರತಿಭಟನೆ ಮಾಡೋ ಮುಖಾಂತರ
ನಾವು ತ್ರಿಪುರಾ ರಾಜ್ಯದ ಜನತೆಗೆ ಬೆಂಬಲವನ್ನು ಕೊಡ್ತಿದ್ದೇವೆ. ಆ ತ್ರಿಪುರಾ ರಾಜ್ಯದ ಕಮ್ಯುನಿಸ್ಟ್ ಪಕ್ಷದ ಕಾರ್ಯಕರ್ತರಿಗೆ ಒಂದು ಸ್ಫೂರ್ತಿಯನ್ನು ಕೊಡಲಿಕ್ಕೆ ನಾವು ಬೆಂಬಲವನ್ನು ಕೊಡ್ತಾ ಇದ್ದೇವೆ ಅಂತಕ್ಕಂಥ ಮಾತನ್ನು ಹೇಳ್ತಾ ಇದ್ದೇನೆ. ನಮ್ಮ ಕುಡ್ಲ ಚಾನೆಲ್ ಚೌತಿ ಪರ್ವದ 4ನೇ ದಿನದ ಕಾರ್ಯಕ್ರಮ ಗೌರಿ ಗಣೇಶ ವಿಶೇಷ ಸಂಭ್ರಮ 2021 ನಡೆತಂದುಂಡು. ಶುಕ್ರವಾರ 2ನೇ ದಿನದ ಕಾರ್ಯಕ್ರಮ ಉದಿಪನುಡು ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಲೋಕಸಭಾ ಸದಸ್ಯರು ರಾಜ್ಯ ಬಿಜೆಪಿ ಗುರುಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಾಲ್ದಿತ್ತೊಂಡರು. ನಮ್ಮ ಕುಡ್ಲ ಚಾನೆಲ್ ಚೌತಿ ಪರ್ಬದ ಇಸೇಸ ಕಾರ್ಯಕ್ರಮ ಆದ ಗೌರಿ ಗಣೇಶ ವಿಶೇಷ ಸಂಭ್ರಮ 2021 ಪ್ರಸಾರ ಮಲ್ತೊಂದಿತ್ತದು. ಶುಕ್ರವಾರ 2ನೇ ದಿನದ ಕಾರ್ಯಕ್ರಮ ನಡೆತಂಡು. ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿಯರು ಬಿನ್ನೆರಾದಿತ್ತದು ಕಾರ್ಯಕ್ರಮ ಉದಿಪನಾಂಡು. ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಕಾರ್ಯಕ್ರಮ ಬೊಕ್ಕ ನಮ್ಮ ಕುಡ್ಲ ಸಂಸ್ಥೆಗೂ ಎಡ್ಡೆಪ್ಪು ಬೈಕೇರೋ. ಗಣಪತಿಗ ಜಾತಿದ ಲವಲೇಶಲ ಇದ್ದಿ ಗಣಪತಿ ದೇಗಂದು ಕೇಂಡ ಗಣಪತಿ ಜಗತ್ ಸಂಚಾರ ಮಲ್ತನ ದೇವೇರು ಇನಿ ಗಣೇಶ ಚತುರ್ಥಿ ಗಣಪತಿನ ಜೀವನದ ಚರಿತ್ರೆಡ್ ನಮಕ್ ತಿಕ್ಕುನ ಒಂಜಿ ಮಲ್ಲ ಪಾಠದಾದ ಒಂದು ಕೇಂಡ ಈ ಕನದಿನ ದಾಲ ಇಜ್ಜಿ ಕೊನಪುಲ್ನ ದಾಲ ಇದ್ದಿ ಅಂಡ ಈ ಮಲ್ತನ ಎಡ್ಡ ಕೆಲಸಲ ದಾದ ಉಂಡುತುಲ್ಲ ಒಂದು ಈ ಬುಡ್ದು ಪೋಯಿನ ಪಾತೇರುಣು. ಲೋಕಸಭಾ ಸದಸ್ಯರು ರಾಜ್ಯ ಬಿಜೆಪಿ ಗುರುಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್ ಬಿನ್ನೆರಾದಿತ್ತದು ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಪಾತಿರಿಯರು. ಕಲೆಯ ಏನು ಆರಾಧನೆ ಮಾಡ್ತಕ್ಕಂಥ ಜನ ಇದ್ದಾರೆ, ಅವರಿಗೂ ಕಲೆಯ ಆರಾಧನೆಯೂ ಸಿಕ್ಕಿದೆ. ಎಲ್ಲವನ್ನು ಕೊಡಮಾಡ್ತಕ್ಕಂಥ ನಮ್ಮ ಕುಡ್ಲ ಒಂದು ಒಳ್ಳೆಯ ಚಾನಲ್ ಆಗಿ ಇವತ್ತು ತನ್ನ ಕರ್ತವ್ಯವನ್ನು ಮಾಡಿದೆ ಅಂತ ಹೇಳ್ತಾ ಅದರ ತಂಡಕ್ಕೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಕೋವಿಡ್ನ ಸಂದರ್ಭದಲ್ಲಿ ಭಾಳ ಎಚ್ಚರಿಕೆ ಇರಬೇಕಾಗಿರ್ತಕ್ಕಂಥ ಕಾರಣ ಗಣೇಶ ಚತುರ್ಥಿಯ ಈ ಆಚರಣೆ ಸಂದರ್ಭ ನಾವೆಲ್ಲರೂ ಪ್ರಾರ್ಥನೆ ಮಾಡೋಣ. ಕೋವಿಡ್ನಿಂದ ದೇಶ ಮುಕ್ತ ಆಗಲಿ, ಸಮಾಜ ಬದುಕು ಹಸನ ಆಗಲಿ, ಅದರ ಮುಖಾಂತರ ರಾಷ್ಟ್ರ ಇನ್ನಷ್ಟು ಅದ್ಭುತವಾಗಿ ಮೇಲೆ ಇರಲಿ ಅಂತ ಹೇಳ್ತಾ ಈ ಕಾರ್ಯಕ್ಕೆ ಶುಭವನ್ನು ಹಾರೈಸ್ತೇನೆ. ಕೊಲ್ಲಿ ರಾಷ್ಟ್ರದ ತುಳು ಕನ್ನಡ ಸಂಘಟಕರು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಸರ್ವೋತ್ತಮ ಶೆಟ್ಟಿ ಆನ್ಲೈನ್ ಪಾತಿರ್ದು ಎಡ್ಡೆಪ್ಪು ಬೈಕಿಯರು. ಗಣಪ ದೇವನು ದೇವತೆಗಳಲ್ಲಿ ಮೊದಲ ಪೂಜಿಪ, ಆದರೆ ರಾಷ್ಟ್ರ ನಮನಕ್ಕೆ ನುಡಿ ನಮನಕ್ಕೆ ಮೊದಲ ಪೂಜೆ ತಾಯಿ ಭಾರತಿಗೆ. ಆದ್ದರಿಂದ ತಾಯಿ ಭಾರತಿಗೊಂದು ನಮನವನ್ನು ಸಲ್ಲಿಸ್ತಾ ಸಾರ್ವಜನಿಕವಾಗಿ ಗಣೇಶೋತ್ಸವವನ್ನು ಮೊದಲು ಪ್ರಾರಂಭಿಸಿದ್ದು ಯಾರು ಎಂಬ ಪ್ರಶ್ನೆ. ಗುಡಿ ಮಂದಿರದಲ್ಲಿದ್ದ ಗಣಪತಿಯನ್ನು ರಸ್ತೆಗೆ ತಂದು ಬೀದಿಗೆ ತಂದು ಜನರನ್ನು ಬಡಿದೆಬ್ಬಿಸಿ ಪರಕೀಯರ ದಬ್ಬಾಳಿಕೆಯಿಂದ ಪರಕೀಯರ ಆಳ್ವಿಕೆಯಿಂದ ಸಂಕೋಲೆಯನ್ನು ಧರಿಸಿದ ಭಾರತಾಂಬೆಯನ್ನು ಸ್ವತಂತ್ರಳನ್ನಾಗಿ ಮಾಡಲು ಜನರಲ್ಲಿ ಧೂಳೆಬ್ಬಿಸಿದ ನಮ್ಮ ನೆಚ್ಚಿನ ಕೆಚ್ಚೆದೆಯ ನಾಯಕ ಛತ್ರಪತಿ ಶಿವಾಜಿ ಮಹಾರಾಜ್. ಇಂಡಿಯಾನಾ ಆಸ್ಪತ್ರೆದ ಕಾರ್ಡಿಯೋ ವಾಸ್ಕುಲರ್ ಸೈನ್ಸ್ ನಿರ್ದೇಶಕರು ಡಾಕ್ಟರ್ ಮೂಸಾ ಕುಂಜಿ, ಕೆನರಾ ಬ್ಯಾಂಕ್ ಜನರಲ್ ಮ್ಯಾನೇಜರ್ ಯೋಗೀಶ್ ಆಚಾರ್ಯ, ಉದ್ಯಮಿ ಮೈತ್ರಿ ಹಾರ್ಡ್ವೇರ್ ಯಜಮಾನರು ಪ್ರವೀಣ್ ಆಳ್ವ ಪಾಲ್ದೆತ್ತೊಂಡಿರು. ನಮ್ಮ ಕುಡ್ಲದ ನಿರ್ದೇಶಕರಾದಪ್ಪನ ಕರ್ಕೇರ ಸೋದರರು ಒಟ್ಟಿಗಿತ್ತರು. ಗಟ್ಟಿಮುಟ್ಟದ ಕಟ್ವಣ ಕಟ್ಟುನ ಸಾಧನಲು ಉಪ್ಪುನ ಯಾಕ್ಮಾ ಅಲಯನ್ಸ್ ಇಂಡಿಯಾ ಪ್ರೈವೇಟ್ ಲಿಮಿಟೆಡ್ದ ಹೊಸ ಅಂಗಡಿ ಕುಡ್ಲದ ಕಾವರುಡು ಶುಕ್ರವಾರ ಲೋಕಾರ್ಪಣೆ ಆಂಡ. ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಬಿಜೆಪಿ ಜಿಲ್ಲಾ ಗುರುಕಾರ್ಯರು ಸುದರ್ಶನ್ ಮೂಡಬಿದ್ರೆ ಪಾಲ್ದೆತ್ತೊಂಡರು. ಗಟ್ಟಿಮುಟ್ಟಿದ ಕಟ್ವಣ ಕಟ್ಟುನ ಸಾಧನಲು ಉಪ್ಪುನ ಯಾಕ್ಮಾ ಅಲಯನ್ಸ್ ಇಂಡಿಯಾ ಪ್ರೈವೇಟ್ ಲಿಮಿಟೆಡ್ದ ಹೊಸ ಅಂಗಡಿ ಕುಡ್ಲದ ಕಾವರುಡು ಶುಕ್ರವಾರ ಲೋಕಾರ್ಪಣೆ ಆಂಡು. ಬಿಜೆಪಿ ಜಿಲ್ಲಾ ಗುರುಕಾರ್ಯರು ಸುದರ್ಶನ್ ಮೂಡಬಿದ್ರೆ ಅಂಗಡಿ ಉದಿಪನ ಮಲ್ತದು ಎಡ್ಡೆಪ್ಪು ಬಯಕೇರು. ದುಬೈಯಲ್ಲಿ ತನ್ನ ವಿಶಿಷ್ಟವಾದಂತಹ ಪ್ರತಿಭೆಯ ಮುಖಾಂತರ ಅನೇಕ ಉದ್ಯಮ ಕ್ಷೇತ್ರಕ್ಕೆ ಬೇಕಾಗಿರುವಂತಹ ಆವಿಷ್ಕಾರಗಳನ್ನು ಮಾಡಿದಂತಹ ಧೀರಜ್ ಶೆಟ್ಟಿ ಅವರ ಮನಸ್ಸಿನಲ್ಲಿ ಒಂದು ಸಣ್ಣ ಆಸೆ ಉಟ್ಕೊಂಡಿದ್ದು
ನಾನು ಹುಟ್ಟಿದಂತಹ ದೇಶಕ್ಕೆ ಏನಾದರೂ ಕೊಡುಗೆಯನ್ನು ಕೊಡಬೇಕು, ನನ್ನಲ್ಲಿರುವಂತಹ ಪ್ರತಿಭೆ ಇವತ್ತು ಹೊರ ದೇಶಕ್ಕೆ ಅದು ಮೀಸಲಾಗ್ತಾ ಇದೆ, ಅದು ನನ್ನ ದೇಶಕ್ಕೆ ಉಪಯೋಗ ಆಗಬೇಕು ಎನ್ನುವ ಒಂದು ವಿಶಿಷ್ಟ ಮನೋಭಾವನೆಯಿಂದ ಈ ದೇಶಕ್ಕೆ ವಾಪಸ್ ಬಂದು ತನ್ನಲ್ಲಿರುವಂತಹ ಪ್ರತಿಭೆ ಮತ್ತು ತನ್ನಲ್ಲಿರುವಂತಹ ತಂತ್ರಜ್ಞಾನವನ್ನು ಈ ದೇಶಕ್ಕೆ ಕೊಡಬೇಕು ಎನ್ನುವಂತಹ ಸಂಕಲ್ಪವನ್ನು ಮಾಡಿದರು. ಬಹುಶಃ ಅವರ ಸಂಕಲ್ಪಕ್ಕೆ ಇವತ್ತು ಬೆಂಬಲವಾಗಿ ಅಶ್ವಿನ್ ಅವರು, ಉದಯ್ ಅವರು ನಿಂತಿದ್ದಾರೆ. ಸಂಸ್ಥೆದ ಯಜಮಾನರು ಅಶ್ವಿನ್ ಕುಮಾರ್, ಪಾಲ್ದಾರರು ಧೀರಜ್ ಶೆಟ್ಟಿ ಬೊಕ್ಕ ಉದಯ್ ಕುಮಾರ್ ರೆನ ಕನತಂಚ ಸುರುವಾಯಿನ ಈ ಅಂಗಡಿಡು ಯಾಕ್ಮಾ ಬೈಂಡ್, ಯಾಕ್ಮಾ ಪ್ಲಾಸ್ಟರ್, ಯಾಕ್ಮಾ ಬ್ಲಾಕ್ ಫಿಕ್ಸ್, ಯಾಕ್ಮಾ ಟೈಲ್ಸ್ ಅದೆಸಿವ್, ಯಾಕ್ಮಾ ವಾಟರ್ ಪ್ರೂಫಿಂಗ್ ಇಂಚಿತ್ತಿ ಸಾಧನಗಳು ತಿಕ್ಕೊಂಡು ವಿಶೇಷವಾದ ಒಂದು ಮಾತ KUW ಪೊಯ್ಯೆದಾಂತೆ ಇದ್ದದು ಪೊಯ್ಯೆ ಬೊಕ್ಕ ಸಿಮೆಂಟ್ನು ಬೇತೆನೆ ದೆತ್ತೊನ್ನ ಅಗತ್ಯ ಒಪ್ಪುಜಿ. ಸಾಮಾನ್ಯ ಸಿಮೆಂಟ್ ಪೊಯ್ಯೆ ಬೆರಕೆಡ್ದು ಒಂದು ಎಡ್ಡೆ ಕಾರ್ಯ ಮಲ್ಕೊಂಡು ಕಾರ್ಮಿಕರಿನ ಖರ್ಚಿನ 130 ಕಮ್ಮಿ ಮಲ್ತದು ಉತ್ಪತ್ತಿನ 40 ಹೆಚ್ಚ ಮಲ್ಪುಂಡು ಪೊರ್ತು ಬೊಕ್ಕ ಕಾಸು ಒರಿಪಾವುಂಡು ಜಿಂಜಕಾಲ ಬಾಳ್ತರ ಬರ್ಪುಂಡು. ಪ್ರೊಡಕ್ಟ್ದ ಒಂಜಿ ವೈಶಿಷ್ಟ್ಯತೆದಾದ ಪನ್ನಗ ಒಂಜಿ ಪೊಯ್ಯೆದಾಂತೆ ಪೊಯ್ಯೆರ್ದು ಬೆಟರ್ ಬರ್ಪಿನ ಪರ್ಫಾರ್ಮೆನ್ಸ್ ಕೊರ್ಪಿನ ಪ್ರೊಡಕ್ಟ್ನ ಎಂಚ ಮಾರ್ಕೆಟಿಂಗ್ ಕೊರ್ಪಿನ ಪಂದಿಗಳು ಸ್ಟಡಿ ಮಂತದ ಬೈದಿನ ಪ್ರೊಡಕ್ಟೇ ಆಕ್ಟ್ ಮೈಲೆನ್ಸ್ ಈ ಪೂರ ರೇಂಜ್ ಆಫ್ ಪ್ರೊಡಕ್ಟ್ಸ್ ಒಂಜಿ ಮೇನ್ ಕಲ್ಲು ಕಟ್ಟಿನ ಪ್ರಾಬ್ಲಮ್ ಇತ್ತು ಐಕೆ ಪೊಯ್ಯೆ ಟಿಕನ್ ಎಂಚಿನ ಪ್ರಾಬ್ಲಮ್ ಅವೇನು ಸಾಲ್ವ್ ಮಾಡ್ತಾರೆ. ಕಲ್ಲು ಕಟ್ಟಿನ ಮೆಟೀರಿಯಲ್ ಎಲ್ಲ ಪೊಯ್ಯೆದಾಂತ ಎಂಚ ಐಟಲ್ ಐಟಮ್ ಅಲ್ಕುಲಿಂದ ನೀವು ಪ್ರೊಡಕ್ಟ್ ಡೆವಲಪ್ ಮಾಡ್ತಾ ಆ ಪ್ರೊಡಕ್ಟ್ ಕುದರೆ ಆಕ್ಮಾ ಬೈಂಡ್ ಇರೇಕ್ ಕಲ್ಲು ಕೆಂಪು ಕಲ್ಲಿಗೆ ಲಾಪುಂಡು ಬ್ಲಾಕ್ ಲಾಪುಂಡು ಏಸಿ ಓಲೆ ಕಪ್ಪಲು ಐ ಕಟ್ಟರೆ ಹಾಕೊಂಡು ಅಂಚ ಅವು ಒಂದು ಪ್ರಾಡಕ್ಟ್ ಹತ್ರ ನಾವೇನು ಇದು ರಿಸರ್ಚ್ ಮಾಡ್ತಿದ್ದು ಲ್ಯಾಬ್ ಟೆಸ್ಟ್ ಮತ್ತು ತೋನಗಲ ನಾರ್ಮಲ್ ಇಡ್ಲ ಇಂಟ್ಲ ಪ್ರಾಡಕ್ಟ್ ಬೆಟರ್ ಪರ್ಫಾರ್ಮೆನ್ಸ್ ಕೊರೋನುಂಟು. ಕಾರ್ಯಕ್ರಮಟ್ಟು ಮಲ್ಲ ಬಿನ್ನೆರಾದು ಪಾಲ್ದಿತ್ತುನ್ನ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಪಾತಿರ್ದು ಬೆಂಗಳೂರುಡ್ದು ಬೊಕ್ಕ ಕುಡ್ಲ ಬಾರಿ ಬೇಡಿಕೆದ ನಗರ ಆದಿತ್ತದು ಕಟ್ಟುನ ಕಾರ್ಯುಡು ಸಂಶೋಧನೆ ರೀತಿಡು ಇತ್ತೆ ಕೆಲಸ ಒಂದುಂಡು ಜವಣ ಉದ್ಯಮುಡು ಗೆಲ್ಮೆ ಪಡೆವಡಿಂದು 6-8 ಬೈಕೇರು. ನಮ್ಮ ನಗರ ಬೆಳೆಯುತ್ತಿರುವ ನಗರ ಬೆಂಗಳೂರನ್ನ ಹೊರತುಪಡಿಸಿದರೆ ಮತ್ತೆ ನಗರ ಬಹಳ ಶೀಘ್ರವಾಗಿ ಬೆಳೀತಾ ಇದೆ. ಅದರಲ್ಲೂ ಕೂಡ ಕಟ್ಟಡ ನಿರ್ಮಾಣದಲ್ಲಿ ನಾವೊಂದು ರೀತಿಯ ಸಾಧನೆಯನ್ನು ಮಾಡಿದರೆ ತಪ್ಪ ಹೇಳಿದ್ದಾರೆ. ಯಾಕಂದ್ರೆ ಇಲ್ಲಿಯ ಜನಸಂಖ್ಯೆಯನ್ನು ಹೋಲಿಸಿದ್ರೆ ಬಹಳ ಸಣ್ಣ ನಮ್ಮ ನಗರ, ಸರಿಸುಮಾರು 5 ರಿಂದ 6 ಲಕ್ಷ ಜನಸಂಖ್ಯೆ ಇರುವಂತಹ ನಗರ. ಆದರೆ ಇಲ್ಲಿ ಆಗುತ್ತಿರುವಂತಹ ಕನ್ಸ್ಟ್ರಕ್ಷನ್ ಆಕ್ಟಿವಿಟೀಸ್ ನೋಡಿದರೆ ಬಹಳ ಅದ್ಭುತವಾದಂಥ ಕೆಲಸ. ಯಾಕೆ ಹೇಳ್ತಾನೆ ಹೇಳಿದರೆ ನಮಗೆ ಒಮ್ಮೊಮ್ಮೆ ಆಶ್ಚರ್ಯ ಆಗ್ತದೆ, ಏನು ಈ ರೀತಿಯ ಕನ್ಸ್ಟ್ರಕ್ಷನ್ ಆಗುವಾಗ ಬೇಡಿಕೆಗಳು ಇದೆಯಾ ಅಂತ. ಇಲ್ಲ, ಖಂಡಿತವಾಗೂ ಇದೆ. ಬೆಂಗಳೂರನ್ನು ಹೊರತುಪಡಿಸಿದರೆ ಮತ್ತೆ ಈ ನಗರದಲ್ಲಿ ಇಲ್ಲಿ ಅತ್ಯಂತ ಬೇಡಿಕೆ ಇರುವಂತಹ ನಗರ. ಬೇರೆ ಬೇರೆ ವಿದೇಶದಲ್ಲಿ ಇರ್ಬೋದು ಅಥವಾ ಈ ದೇಶದ ಇನ್ನಿತರ ನಗರಗಳಲ್ಲಿ ವಾಸ ಮಾಡುವಂತಹ ನಾಗರಿಕರು ಕೂಡ ಈ ನಗರದಲ್ಲಿ ಪ್ರೀತಿಯನ್ನ ಇಟ್ಟ ಇಲ್ಲಿಯ ಗುಣಮಟ್ಟ ಇರ್ಬೋದು, ಇಲ್ಲಿಯ ಒಟ್ಟು ವ್ಯವಸ್ಥೆಗಳ ದಿಸೆಯಿಂದ ಇಲ್ಲಿ ತಮ್ಮ ಹೂಡಿಕೆಯನ್ನು ಮಾಡುವ ಮೂಲಕ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನ ಆಡಳಿತ ಮಂಡಳಿ ಕೋಶಾಧಿಕಾರಿ ಆರ್ ಪದ್ಮರಾಜ್, ಅನಿಲ್ ಕುಮಾರ್, ರಘುರಾಮ್ ಶೆಟ್ಟಿ ಪಾಲ್ದೆತ್ತೊಂಡೆರು. ಗಣೇಶೋತ್ಸವದ ದಿನನೇ ಉದನೆದ ಗಣಪತಿ ಕಟ್ಟೆ ಹಾಳು ಮಲ್ತದು ಉಪದ್ರಕೊರ್ನ ಸಂಗತಿ ಉಬಾರ್ ನೆಲ್ಯಾಡಿದ ಉದನೆಡು ನಡೆತದಂಡ ನೆಲ್ಯಾಡಿ ಔಟ್ ಪೋಸ್ಟ್ ಪೊಲೀಸರು ತನಿಖೆ ನಡಪಾದೆರ ಆರೋಪಿಲಿನ ಬಂಧನಗೂ ಊರ್ದಕ್ಲು ಒತ್ತಾಯ ಮಲ್ತದೆರ. ಗಣೇಶೋತ್ಸವದ ದಿನನೇ ಉದನೆದ ಗಣಪತಿ ಕಟ್ಟೆ ಹಾಳು ಮಲ್ತದು ಉಪದ್ರಕೊರ್ನ ಸಂಗತಿ ಉಬಾರ್ ಕೈತಲ್ದ ನಿಲ್ಯಾಡಿದ ಉದನೆಡು ನಡೆತದಂಡ ಉದನೆ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಶುಕ್ರವಾರ ಉದನೆ ಗಣಪತಿ ಕಟ್ಟಿಡು ತಕ್ಕ ಮಟ್ಟದ ಗಣೇಶೋತ್ಸವ ಆಚರಣೆ ಮಲ್ತದಂಡ ಅಂಚಾದ ಕಟ್ಟೆದ ಮುಟ್ಟುಲೆಗು ಬಾರೆ ಕಟ್ಟದು ಸಿಂಗಾರ ಮಲ್ತದಿತ್ತೆರ ಎಲ್ಲ ಆವಂದಿನಕ್ಕುಲು ಮಚ್ಚರುಡು ಬಾರೆದ ದೈಕ್ಲಿನು ಪೊಡಿ ಮಲ್ತದು ಮುಟ್ಟುಲೆನು ಹಾಳು ಮಲ್ತದೆರ ಕಲ್ಲು ದೆರ್ತು ಪಾಡ್ದು ಮುಟ್ಟು ಜರಿಯು ನಂಚ ಮಲ್ತದೆರೆಂದು ವರದಿಯಾತಂಡ ನೆಲ್ಯಾಡಿ ಪಿದ ಸ್ಟೇಷನ್ದ ಪೊಲೀಸರು ಜಾಗೆಗೆ ಪೋದು ತನಿಖೆ ನಡಪಾದೆರ ಆರೋಪಿಲಿನ ಪತ್ತದು ಶಿಕ್ಷೆ ಕೊರುಡುಂದು ಊರ್ದಕಲು ಒತ್ತಾಯ ಮಲ್ತದೆರ. ಕರಂಬು ಬೊಕ್ಕ ಗಣಪತಿ ದೇವರಿಗೆ ಬೋಡಾಯಿನ ಫಲವಸ್ತುಲಿನ ಮಾತಾದೀದು ಮಂಟಪ ಮಲ್ತದು ಸಂಪ್ರದಾಯದ ಗಣಪತಿ ಪೂಜೆನು ಕೆಲವೆರಿ ಇಲ್ಲಡು ಭಜನಾ ಮಂಡಳಿ ಗುಡಿಕ್ಲೆಡು ನಡಪಾವೆರ ಒಂದು ಮಣ್ಣ ಮೂರ್ತಿ ಪೂಜೆ ನಡಪು ನಡೆದ ದುಂಬೆ ಇತ್ತಿನ ಆರಾಧನೆ ನಮ್ಮ ಕುಡ್ಲ ನಿರ್ದೇಶಕರಾದ ಪುನಃ ಹರೀಶ್ ಬಿ ಕರ್ಕೇರ ಅರೆನ ಕುಡ್ಲ ಬಳ್ಳಲ್ ಭಾಗದ ಇಲ್ಲಡು ಶುಕ್ರವಾರ ಸಂಪ್ರದಾಯದ ಚೌತಿ ಪೂಜೆ ಮಲ್ತೆರ.
ಮಣ್ಣದ ಮೂರ್ತಿ ದೀದು ಚೌತಿ ಪರ್ಬ ನಡಪಾಯರೆ ಸುರು ಮಲ್ಪು ನೆಡೆದು ಏತೋ ವರ್ಷಲಿಡ್ದು ದುಂಬೆ ಕರ್ಂಬು ಗಣಪತಿಗೆ ಬೋಡಯನ ಫಲವಸ್ತುಲಿನ ದೀದು ಸಂಪ್ರದಾಯದ ಚೌತಿ ಪರ್ಬ ನಡತೊಂದಿತ್ತಂಡ ಇತ್ತೆಲ ಕೆಲವು ಇಲ್ಲಡು ಅಂಚಿನ ಸಂಪ್ರದಾಯ ಒರಿತೊಂದಿರೋ ಭಜನಾ ಮಂಡಳಿ ಗುಡಿಗ್ಲೇಡ್ಲ ಅವೇ ರೀತಿಡು ಗಣಪತಿ ಪೂಜೆ ಮಲ್ಪುಯಿರೋ ನಮ್ಮ ಕುಡ್ಲದ ನಿರ್ದೇಶಕರು ಹರೀಶ್ ಬಿ ಕರ್ಕೇರಿಯರ್ನ ಕುಡ್ಲ ಬಳ್ಳಲ್ ಭಾಗದ ಇಲ್ಲಡು ಶುಕ್ರವಾರ ಚೌತಿ ಪರ್ಬದ ಇಸೇಸ ಪೂಜೆ ಅಟ್ಟಣೆ ಆದಿತ್ತಂಡ ದುಂಬುಡ್ದೆ ಇಂಚಿನ ಚೌತಿ ಪರ್ಬದ ಇಸೇಸ ಪೂಜೆ ನಡಪ ಹೊಂದಿತ್ತದು ಈ ಸರ್ತಿಲ ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ಇಲ್ಲಲ್ದಕುಲು ಕುಟುಂಬದ ಸದಸ್ಯರು ಮಾತ ಒಟ್ಟು ಸೇರ್ದು ಕರ್ಮುನು ಪೊರ್ಲುಡೆ ಬೆರೆಸದು ಭಾಗ ಮಲ್ತದು ತುಂಡು ತುಂಡು ಮಲ್ತಿ ಬೊಕ್ಕ ಅವೇನೇ ಅಟ್ಟಿ ಒಯ್ತದು ಗಣಪತಿ ಮಂಟಪ ಮಲ್ತದು ಫಲವಸ್ತು ಚೌತಿ ಪರ್ಬಗು ಓಮಾತ ಬೋಡ ಅವಿನ ಮಾತಾದೀದು ಗಣಪತಿ ದೇವರನ್ನ ಪಟದೀದು ಹರೀಶ್ ಕರ್ಕೇರ ಪೂಜೆ ಮಲ್ತಿರೋ ನಮ್ಮ ಕುಡ್ಲದ ನಿರ್ದೇಶಕರು ಕರ್ಕೇರ ಸೋದರರು ಕುಟುಂಬದ ಸದಸ್ಯರು ಮಾತ ಪಾಲ್ದೆ ತೊಂಡಿರೋ. ಪ್ರತಿ ವರ್ಷ ಮಲ್ಪ್ಲಕ್ಕನೆ ಎಂಕುಲು ಪಂಡ ದುಮ್ಮು ಎಂಗೆಲ್ಲ ಅಜ್ಜಿಯರು ಆ್ಯಕ್ಚುಲಿ ಮುಲ್ಕಿಡ್ ಇಲ್ಲಾಡು ಇಂಚೆನೆ ಕರ್ಮದ ಅಟ್ಟಿ ಕಟ್ಟದು ಅಕುಲು ಗಣಪತಿನ ಆರಾಧನೆ ಮಲ್ತೊಂದು ಬೈದಿನ ಕ್ರಮ. ಸೊ ಕ್ರಮೇಣ ಬೊಕ್ಕ ಅಜ್ಜಿಯರಿಗೆ ಪ್ರಾಯ ಬೊಕ್ಕ ಎಂಕುಲು ಕುಡ್ಲ ಬತ್ತಿ ಬೊಕ್ಕ ಆರ್ಲ ಎಂಕಲ್ ನೊಟ್ಟು ಬತ್ತು ಮೂಲ ಎಂಕಲ್ನ ಇಲ್ಲಾಡಿ ದಿಯಾರ ಪತ್ಯ. ಸೊ ಅವೇನು ಎಂಕುಲು ಮುಂದುವರೆಸೊಂದು ಬತ್ತ. ಸೊ ಇತ್ತೆ ಬಂಡ ಮಾತೇರ್ಲಿತ್ತೆ ನಮಗೇನು ಅಕ್ಕಲು ಮತ್ತು ಅಕ್ಕಲ ಫ್ಯಾಮಿಲಿ ಮಾತೆಲ್ಲ ಬರ್ತದೆ ಎಂಕುಲು ಪ್ರತಿ ವರ್ಷ ಒಟ್ಟಿಗೆ ಮುಲ್ಪ ಆಚರಣೆ ಮಲ್ತೊಂದಿಲ್ಲ ದುಂಬುದ ಸಂಪ್ರದಾಯ ಇದು ಆಡಂಬರೋಡು ಪುರನಂಕ ಮಲ್ಪರೆ ಆವಂದಿಜಿ ಪೋಯಿನ ವರ್ಷಲ ಆತಜಿ ಈ ವರ್ಷಲ ಪಣ ಹೆಚ್ಚು ಕಾರ್ಯಕ್ರಮ ಪುರ ಮಲ್ಪರೆ ಆಪುಜಿ ಅಂಚಾದ ಹೆಚ್ಚಿನ ಅಕ್ಕಲು ಮತ್ತು ಇಲ್ಲಡೆ ಇಲ್ಲಡ್ಲ ನಮ್ಮ ಗಣೇಶನ ಬೇತೆ ವಿಭಿನ್ನ ರೀತಿಡ್ ಅವೇನು ಆರಾಧನೆ ಮಲ್ಪೋಲಿ. ಸೊ ಎಂಕಲ್ನಲ್ಲೊಂಜಿ ಪ್ರಯತ್ನ. ಸೊ ಹೆಚ್ಚಿನ ಅಕ್ಕಲು ಒಂದೇ ಪ್ರಕಾರ ಮಲ್ತುಪ್ಪೇರು ಬಂದು ಪರಬೆರುಪ್ಪನ ಇಲ್ಲಲೇನೆ ಉದ್ದೇಶಾದಿ ಒಂದು ದರೋಡೆ ಮಲ್ತೊಂದಿತ್ತಿನ ಗ್ಯಾಂಗ್ ಒಂಜೇನು ಬೆಳ್ಳಂದೂರು ಪೊಲೀಸರು ಪತ್ತದೇರ ಅಂದೆತ್ತ ಮುಖ್ಯ ಸೂತ್ರಧಾರಿ ತೇಜಸ್ ಪನ್ಪುನಾಯಿ ಆದಿತ್ತದು ಆಯನ ಒಟ್ಟುಗೂ ಕೂಡ 5 ಜನನು ಪತ್ತದೇರ ಆರೋಪಿಲಿಡ್ದು 40 ಲಕ್ಷ ರೂಪಾಯಿ ಬೆಲೆತ ಬಂಗಾರ ಪದ್ದೇನು ಪೊಲೀಸರು ಸ್ವಾಧೀನ ಮಲ್ತೊಂದೇರ. ಪರಬೆರೆ ಉಪ್ಪುನ ಇಲ್ಲಲೇನು ಉದ್ದೇಶಾದಿ ಒಂದು ದರೋಡೆ ಮಲ್ತೊಂದಿತ್ತಿನ ಗ್ಯಾಂಗ್ ಒಂಜೆನ್ನು ಬೆಳ್ಳಂದೂರು ಪೊಲೀಸರು ಪತ್ತಿದೇರ ಲಕ್ಷಗಟ್ಲೆ ಬಿಲೆತ ಬಂಗಾರ ಪದ್ದೇನು ಪೊಲೀಸರು ಜಪ್ತಿ ಮಲ್ತಿದೇರ. ಬೆಳ್ಳಂದೂರದ ಲಕ್ಷ್ಮಣ್ ಪನ್ಪುನಾರು ಕೊರ್ನ ದೂರದಂಚ ತೇಜಸ್ ನಿತಿನ್ ಋತಿಕ್ ರಾಜವರ್ಧನ್ ಅರುಣ್ ಬೊಕ್ಕ ಮಹದೇವ ಇಂಚ ಆರೋಪಿಲಿನ ಪತ್ತದು 40 ಲಕ್ಷ ರೂಪಾಯಿ ಬೆಲೆತ ಬಂಗಾರ ಪದ್ದಿ ಸ್ವಾಧೀನ ಮಲ್ತೊಂದುಂಡು. ಬೆಂಗಳೂರು ಹಾಸನ ಸೇರ್ದು ಪಾಕ ಕಡಿಟು ಕೇಸುಪ್ಪುನ ತೇಜಸ್ ಜೈಲಿಗೆ ಪೋದು ಜಾಮೀನಿಡು ಪಿದೈ ಬೈದೆ. ತನ್ನಕ್ಲಿನು ಜೈಲಿಡ್ದು ಬುಡ್ಪಾಯರೆ ಬೋಡಾದು ದರೋಡೆ ಯೋಜನೆ ಪಾಡ್ದೆ ಐಕ್ ಐವಿರೇನು ಒಟ್ಟು ಸೇರ ಒಂದೆಂದು ತಿರಿದು ಬೈದಂಡು. ಪರಬೆರುಪ್ಪನ ಇಲ್ಲು ದರೋಡೆಗೂ ಕಣ್ಣದೀಪೆರು. ಆಗಸ್ಟ್ 20 ಬೆಳ್ಳಂದೂರ್ದ ಎನ್ಮನೆ ತಿರ್ಗಸಡು ಲಕ್ಷ್ಮಣ ಪನ್ಪುನರ್ನ ಇಲ್ಲಡೆ ದರೋಡೆ ಮಲ್ತದೇರು. ಬಲ್ಲಡು ಅರಿನ ಕೈಕಾರ್ ಕಟ್ಟು ಪಾಡ್ದೇರು. 1,40,000 ರೂಪಾಯಿ ಬೊಕ್ಕ ಲಕ್ಷಗಟ್ಲೆ ಬಿಲೆತ ಬಂಗಾರ ರಟ್ಟಾದೇರು. ಈ ಬಗೆಟ್ಟು ಕೇಸ್ ತೆತ್ತೊಂದು ತನಿಖೆ ನಡಪಾದ ಆರೋಪಿಲಿನ ಪತ್ತು ನೆಟ್ಟು ಪೊಲೀಸರು ಗೆಲ್ಮೆ ಪಡೆತೇರು. ಹಾಸನುಡು ಬೇತೆ ಬೇತೆ ಕೇಸ್ಲೆಡ್ ತಿಕ್ಕಲ್ದು ಜೈಲಿಡಿತ್ತಿನ ಕ್ಲೀನ್ ಬುಡ್ಪಾಯ್ರೆ ಕಾಸ್ತ ಅಗತ್ಯ ಇತ್ತಂಡು ಅವೆಕ್ ದರೋಡೆಗೆ ಯೋಜನೆ ಪಾಡ್ನ ತೇಜಸ್ ಹೊಸ ಜವಣೆರಡ ದರೋಡೆ ಮಲ್ಪಾದು ಕಂಡು ದಿನ ಬಂಗಾರ ಮಾರ್ದು ಜಾಮೀನುಗ ಬೋಡಾದ ಕಾಸು ಒಟ್ಟು ಮಲ್ಪುನಗ ಪೊಲೀಸರ್ನ ಕೈಕ್ ತಿಕ್ಕಲ್ದು ಬೂರ್ದೆ. ಕುಡ್ಲ ಸುತ್ತಮುತ್ತಡು ಚೌತಿ ಬೇರಗಾದು ಬೇತೆ ಬೇತೆ ಜಿಲ್ಲೆಲಿಡ್ದು ಪೂ ಬೈದನು ಆಂಡ ಪೂತ ಬೇರಾದು ಪೋನಗ ಹಾಳಾಯಿನ ಕುರಿದಿನ ಪೂ ಬೊಡ್ಚಾಂದಿನ ವಸ್ತುಲಿನ ಅವಲೇ ಬುಡ್ದು ಪೋಪೆರು ಒಂದು ಪರಿಸರ ಹಾಳು ಮಲ್ಪುಂಡು. ಮಹಾನಗರ ಪಾಲಿಕೆ ಒಂದೆನ್ನು ದೆಪ್ಪಾದು ನಿರ್ಮಲ ಮಲ್ಪಾವುಡೊಂದು ಪಾಲಿಕೆದ ಮಾಜಿ ಸದಸ್ಯರು ದಯಾನಂದ ಶೆಟ್ಟಿ ಒತ್ತಾಯ ಮಲ್ತಿರೋ. ಕುಡ್ಲ ಸುತ್ತಮುತ್ತಡು ಚೌತಿ ಪರ್ಬ ಬೊಕ್ಕ ಗಣೇಶೋತ್ಸವದ ಗೌಜಿ ತೋಜೊಂದುಂಡು. ವಿಘ್ನ ದೂರ ಮಲ್ಪುನ ವಿಘ್ನೇಶ್ವರ ದೇವರಿಗೂ ಭಜನೆ ಪೂಜೆ ನಡೆತಂಡ. ಚೌತಿ ಪರ್ಬಗೂ ಬೇತೆ ಜಿಲ್ಲೆಲಿಡ್ದು ಪೂತ ಬೇರದಕುಲು ಗೊಂಡೆಪೂ ಮಲ್ಲಿಗೆ ಸೇಮಂತಿಗೆ ಅಬ್ಬುಲಿಗೆ ಪೂ ಬಸ್ ಸ್ಟ್ಯಾಂಡ್ಲಿಡ್ ಪಾಡ್ದು ಕನತದು ಬೇರಗೂ ಕುಲ್ಲುದೇರ. ಕೊರೋನಾ ಕಾರಣ ಬೇರವಂತೆ ಕಮ್ಮಿ ಆಂಡಲ ಲೋಡುಗಟ್ಲೆ ಪೂ ತುಳುನಾಡುಗು ಬೈದಿಂಡ ಅಂಡ ಒಂದುವೇ ಪೂ ಇತ್ತ ಕುಡ್ಲದ ಪೊರ್ಲುನು ಹಾಳು ಮಲ್ತೊಂದುಂಡು. ಬೇರಾದು ಒರಿನ ಪೂ ಹಾಳಾಯ್ನ ಕುರಿದು ಪೋಯಿನ ದಿನ ಮಾತ
ಅವಲೇ ಬುಡ್ದು ಅವು ಹೇಸಿಗೆ ಉಂಡು ಮಲ್ತದಂಡ. ಕುಡ್ಲದ ಕ್ಲಾಕ್ ಟವರ್, ಕಂಕನಾಡಿ, ವಲೆನ್ಸಿಯಾ, ಬೆಂದೂರ್ವೆಲ್, ಹಂಪನಕಟ್ಟೆ, ಸ್ಟೇಟ್ ಬ್ಯಾಂಕ್ ಪರಿಸರಡು ಪೂತ ಬೇರ ಜೋರಾದಿತ್ತಂಡ. ಪರಿಸರ ಹಾಳಾದ ವಾಸನೆ ಬೀರುನ ಬಗೆಟ್ ಕುಡ್ಲ ಮಹಾನಗರ ಪಾಲಿಕೆ ಮಾಜಿ ಸದಸ್ಯರು ದಯಾನಂದ ಶೆಟ್ಟಿ ಪಾತಿರ್ದು ಸ್ಮಾರ್ಟ್ ಸಿಟಿ ಕೆಲಸ ನಗರುಡು ನಡತೊಂದುಂಡು. ಆಂಡ ನಗರ ನಿರ್ಮಲ ದೀಪನ ಕೆಲಸ ನಡತೊಂದಿಚ್ಚಿ ಪರ್ಬದ ಪೊರ್ತು ಬೇರಾದು ಪಾಕ ಕಚೌ ರಾಶಿ ಬುಡ್ತುಂಡು. ಇಂದೇನು ಮತ್ತ ಪಾಲಿಕೆ ತುರ್ತು ನಿರ್ಮಲ ಮಲ್ಪಾವಡು ಅಂದು ಪಂಡಿರೋ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ವಾರ ಕೇರಿದ ಕರ್ಫ್ಯೂ ದೆತ್ತಿ ನೀಡಿದವರ ಪಿಲಿಕುಲ ಅಭಿವೃದ್ಧಿ ಪ್ರಾಧಿಕಾರದ ಪಿಲಿಕುಲ ನಿಸರ್ಗ ದಾಮಲ ಬಾಕಿಲ್ ತೆಯ್ದಂಡ. ಪಾಕ ತಿಂಗಳು ತಿರ್ಗಟ್ಟದ ಕ್ಲೆಗು ತೂಯರೆ ಆವಂದೆ ನನ್ನ ಶನಿವಾರ ಬೊಕ್ಕ ಐತಾರಲ ತೂವಲಿ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ವಾರ ಕಿರಿದ ಕರ್ಫ್ಯೂ ದೆತ್ತುಪಾಡ್ ನೀಡಿದವರ ಪಿಲಿಕುಲ ಅಭಿವೃದ್ಧಿ ಪ್ರಾಧಿಕಾರದ ಮಾತಾ ವ್ಯವಸ್ಥೆಲು ಶನಿವಾರ ಬೊಕ್ಕ ಐತಾರಲ ಸಾರ್ವಜನಿಕವಾದ ತುಯ್ಯರೆ ಒದಗೊಂಡು. ದಿನ ತುಯ್ಯರೆ ಪೋಪುನಕ್ಲು ಸರ್ಕಾರದ ಆದೇಶದಂಚ ಕಡ್ಡಾಯವಾದ ಸಾಮಾಜಿಕ ಅಂತರ ಕಾತೊಂದು ಮಾಸ್ಕ್ ಪಾಡ್ದು ಪಿಲಿಕುಲ ತುಯ್ಯರೆ ಪಿಲಿಕುಲ ಅಭಿವೃದ್ಧಿ ಪ್ರಾಧಿಕಾರ ಪ್ರಕಟಣೆಡು ಗೊತ್ತು ಮಲ್ತದಂಡ. ಕರಿನಾ ಪಾಕ ತಿಂಗಳೊಡ್ದು ಡಾಕ್ಟರ್ ಶಿವರಾಮ ಕಾರಂತ ನಿಸರ್ಗಧಾಮ ತಿರ್ಗಾಟದಕ್ಕಲು ಬರಂದೆ ಪಡಿಲು ಬೂರ್ನಂಚ ಆದಿತ್ತಂಡ. ಕೊರೋನಾ ಲಾಕ್ಡೌನ್ ಇಂಚ ಮಾತ ಇತ್ತಿ ನೀಡಿದವರ ತಿರ್ಗಾಟಗೂ ಜನ ಬರ್ಪುನನ್ನೇ ಕಮ್ಮಿ ಆತಂಡ. ಇತ್ತ ವಾರ ಕೇರಿ ಕರ್ಫ್ಯೂ ಪಿರದೆ ಇದಂಡ. ಪಿಲಿಕುಲಲ್ಲ ಬಾಕಿಲು ದೇಯ್ದಂಡ. ಕುಡ್ಲದ ಕಾರ್ ಸ್ಟ್ರೀಟ್ ಪೂತ ಮಾರ್ಕೆಟ್ದ ಉಲೈ ಮಾರ್ಗುಡುಪ್ಪುನ ಶ್ರೀ ಭಗವತಿ ಅಮ್ಮ ದೇವಸ್ಥಾನಡು ಮೂಜಿ ದಿನತ ಗಣೇಶೋತ್ಸವ ನಡತೊಂದುಂಡು. ಶನಿವಾರ ರಡ್ಡನೇ ದಿನದ ಆರಾಧನೆ ಮಲ್ತಿರ. ಐತಾರ ಶ್ರೀ ಗಣಪತಿ ದೇವರನ ಮಣ್ಣದ ಮೂರ್ತಿನ ನೀರಿಗೆ ಪಾಡುವಿರೋ. ಸರ್ಕಾರದ ಕೋವಿಡ್ ಮಾರ್ಗಸೂಚಿಯನ್ನು ಪಾಲನೆ ಮತ್ತೊಂದು ಕುಡ್ಲ ಸುತ್ತಮುತ್ತ ಬೊಕ್ಕ ಜಿಲ್ಲೆ ದೋರ್ಮೆಡ್ ಗಣೇಶೋತ್ಸವ ಸಾರ್ವಜನಿಕ ಗಣೇಶೋತ್ಸವ ನಡತೊಂದುಂಡು. ಕುಡ್ಲದ ಕಾರ್ ಸ್ಟ್ರೀಟ್ ಪೂತ ಮಾರ್ಕೆಟ್ ದಲ್ಪ ಉಲೈ ಮಾರ್ಗುಡುಪ್ಪುನ ಶ್ರೀ ಭಗವತಿ ಅಮ್ಮ ದೇವಸ್ಥಾನಡು 57ನೇ ವರ್ಷದ ಶ್ರೀ ಗಣೇಶೋತ್ಸವ ನಡತೊಂದುಂಡು. ಒಟ್ಟು ಮೂಜಿ ದಿನ ನಡಪುನ ಉಚ್ಚೇಡು ರಡ್ಡನೇ ದಿನ ಶನಿವಾರ ಮಧ್ಯಾಹ್ನ ವಿಶೇಷ ಆರಾಧನೆ ನಡಪಾಯಿರೋ. ದೇವಸ್ಥಾನದ ಅನುವಂಶಿಕ ಆಡಳಿತದಾರರು ನರಸಿಂಹ ಶೇಟ್ ಬೊಕ್ಕ ಟ್ರಸ್ಟಿ ಸುನಿಲ್ ಕುಮಾರ್ ಕ್ಷೇತ್ರದ ಭಕ್ತರು ಪಾಲ್ದೆತ್ತೊಂದು ಶ್ರೀ ಗಣಪತಿ ದೇವಿರು ಬೊಕ್ಕ ಭಗವತಿ ಅಮ್ಮನ ಇಂಬು ನಟ್ಟುಂಡಿರೋ. ಈ ಪೊರ್ತುಡು ಪ್ರೊಫೆಸರ್ MS ಕೋಟ್ಯ ನಮ್ಮ ಕುಡ್ಲಗು ಕ್ಷೇತ್ರದ ಬಗೆಟ್ ಬೊಕ್ಕ ಗಣೇಶೋತ್ಸವದ ಬಗೆಟ್ ಮಾಹಿತಿ ಕೊರಿಯರೋ. ಕಾರ್ ಸ್ಟ್ರೀಟ್ ಹೂವಿನ ಮಾರ್ಕೆಟ್ನ ಹತ್ತಿರ ಇರುವಂತಹ ಭಗವತಿ ಅಮ್ಮನವರ ದೇವಸ್ಥಾನದಲ್ಲಿ ಕಳೆದ 57 ವರ್ಷಗಳಿಂದ ಮಹಾಗಣಪತಿಯ ಪ್ರತಿಷ್ಠಾಪನೆಯನ್ನು ಮಾಡ್ತಾ ಇದ್ದಾರೆ. ಈ ಸಲ 57ನೇ ವರ್ಷ. ಬಹಳ ಕೊರೋನಾದ ನಡುವೆ ಕೂಡ ಒಂದು ಸಣ್ಣ ಮಟ್ಟಿಗಾದರೂ ಬಹಳ ವಿಜೃಂಭಣೆಯಿಂದ ಅಲ್ಲದಿದ್ದರೂ ಕೂಡ ಸರಳ ರೀತಿಯಲ್ಲಿ ಆಚರಿಸುವಂತಹ ಒಂದು ಗಣಪತಿಯನ್ನು ಅಳವಡಿಸಿದ್ದಾರೆ. ಇದರ ಭಗವತಿ ಕ್ಷೇತ್ರದ ಪಾತ್ರಿ ಅಂತ ನಾವು ಹೇಳ್ತೇವೆ ಶ್ರೀಯುತ ನರಸಿಂಹ ಭಟ್ರು ಹಾಗೂ ಅವರ ಸುಪುತ್ರನಾದಂತಹ ಸುನೀಲ್ ಕುಮಾರ್ ಇವರು ಬಹಳ ಅದ್ದೂರಿಯಿಂದ ಅಚ್ಚುಕಟ್ಟಾದಂತಹ ಒಂದು ವ್ಯವಸ್ಥೆಯನ್ನು ಈ ಒಂದು ಗಣಪತಿಯನ್ನು ಪ್ರತಿಷ್ಠಾಪನೆ ಮಾಡಿ ಯಾವಾಗಲೂ 5 ದಿವಸದ ಕಾರ್ಯಕ್ರಮ ಇತ್ತು. ಆದರೆ ಈ ಸಲದ ಸರ್ಕಾರದ ಆದೇಶದಂತೆ 3 ದಿವಸದಲ್ಲಿ ಅದನ್ನು ವಿಸರ್ಜನೆ ಮಾಡುವಂತಹ ಕಾರ್ಯಕ್ರಮವನ್ನು ಇಟ್ಕೊಂಡಿದ್ದಾರೆ. ಅದರಿಂದ ನಾಳಿನ ದಿನ ಸಂಜೆ ಹೊತ್ತಿಗೆ ವಿಸರ್ಜನಾ ಕಾರ್ಯಕ್ರಮ ಕೂಡ ನಡೀಲಿಕ್ಕಿದೆ. ಇತ್ತೆ ಕುಡೋರೆ ಇನಿತ ಮಲ್ಲ ಸುದ್ದಿಲು. ಕಪ್ಪಲೊಡ್ದು ಕಡಲುಗು ತೋರುನ ತೈಲೊಡ್ದು ಕಡಲು ಸಂಪತ್ತು ನಾಶ ಆಪನೇನು ತಪ್ಪಾಯ್ರೆ ತೈಲನು ಗಟ್ಟಿ ರೂಪದ ಜೆಲ್ಲಾದ ಬದಲ್ಪುನ ಪರಿಣಾಮಕಾರಿ ರಾಸಾಯನಿಕ ಕುಡ್ಲದ MRPLಗೂ ಭಾರತ ಸರ್ಕಾರದ ಪೇಟೆಂಟ್. ತ್ರಿಪುರೋಡು CPM ಪಕ್ಷದ ಆಫೀಸ್ಲಿಗೂ ಬುಡಂದೆ ನಡಪೊಂದುಪ್ಪುನ ದಾಳಿಗೂ ವಿರೋಧ ತೋಜಾದು ಕುಡ್ಲಡು ಪಕ್ಷದ ಕಾರ್ಯಕರ್ತರದ್ದು ಪ್ರತಿಭಟನೆ. ಬಿಜೆಪಿ ಸರ್ಕಾರದ್ದು ತಾಲಿಬಾನ್ ಗುಂಡಾಗಿರಿ ಸುನಿಲ್ ಕುಮಾರ್ ಬಜಾರ್.
ನಮ್ಮ ಕುಡ್ಲ ಚಾನೆಲ್ ಪ್ರಸಾರದ ಗೌರಿ ಗಣೇಶ ವಿಶೇಷ ಸಂಭ್ರಮ 2021 ಗುರುಪುರ ವಜ್ರದೇಹಿ ಸ್ವಾಮೀಜಿ ಬೊಕ್ಕ ಲೋಕಸಭಾ ಸದಸ್ಯರು ಇತ್ತದು 2ನೇ ದಿನದ ಕಾರ್ಯಕ್ರಮ ಉದಿತ ಗಟ್ಟಿಮುಟ್ಟದ ಕಟ್ಟುಡ ಕಟ್ಟುನ ಸಾಧನೆಗೊಂಜಿ ಎಡ್ಡೆ ಅವಕಾಶ ಕುಡ್ಲದ ಕಾವೂರುಡು ಯಾಕ್ಮಾ ಅಲಯನ್ಸ್ ಇಂಡಿಯಾ ಪ್ರೈವೇಟ್ ಲಿಮಿಟೆಡ್ ಅಂಗಡಿ ಲೋಕಾರ್ಪಣೆ ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲ ಇತೇ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು